Hi guys, welcome back to my channel. Yani college pondille TC kanere ancha ite pondille inga second PC aande ancha TC kanere pondille nillallalpa pondille ante ormande pole barseggia mini bars full astene pone ಎಕ್ಸಾಮ್ ಬರೆಯಂದೆ ಪಾಸ್ ಆತ ಅಂಚ ಟಿ ಸಿ ಕಣರೆ ಹೋಗಂದಿಲ್ಲ ಕಾಲೇಜಿಗೆ ಇಲ್ಲ ಕಾಲೇಜು ಸುದಕಟ್ಟೆ ಇಲ್ಲಲ್ಲಿ ಇತ್ತಿತ್ತು ಬೋರ್ ಆತು ಬಸ್ ಕಡೆಯವ್ರು ಬರ್ತೀನಿ ಕಾಂಡೆ ಜೋರು ಬಸ್ ಇತ್ತ ಪೋಂಡು ಇಂತ ದೊಂಬು ಇನ್ನು ಕೋಡೆ ಉಂಗಡೆ ಇಂದು ಸಿದ್ದಕಟ್ಟೆ ಪೇಂಟೆ ಆಯ್ ಮನ್ಪಿಗೆ ಆಲ್ಮದಂದು ಆಲ್ ಬೆಟ್ಟಿಗೋಪನಿ ಏ ನಮ್ಮ ಕಾಲೇಜ್ ಆಯ್ತಾ ಮಿತ್ತು ಹೋಗ್ಯವ ಹಿಂಗ್ಲ ಕಾಲೇಜ್ ಇಂಪ್ರೂವ್ ಕಾಲೇಜ್ ಇದೆ ಫೋಟೋ ಬಿಟ್ಟಿರ್ತೇನೆ ಅದೇ ಬರ್ಸ ನಾನು ಕೊಡೆ ಕಂದಿದ್ದೆ ಎನ್ನ ಫೇವ್ರೆಟ್ ಸೇವ್ ಪುರಿ ಎಂಕ್ಲು ಕಾಲೇಜಿಗೆ ಪೂರ ಪೋದು ಬತ್ತ ಇತ್ತೆ ಬಯ್ಯ ಆತುಂಡು ಬಯ್ಯಗ್ ಜೀಗುಚ್ಚೆ ಪೋಡಿ ಮನ್ಪೆರೆ ಅಂದ್ ಮೂರು ದೀತೆ ಸೋಕು ತೆಳು ಮಲ್ತು ಮೂರು ದಿತ್ತೆ ಐ ಬೊಕ್ಕ ನಾನು ಪೋಡಿ ಮನ್ಪೆರೆ ಅಂದ್ ಇಂಕ ಕಡ್ಲೆಟ್ ಡಿಸ್ಟ್ ಇಜ್ಜಿ ಐ ಕ್ಯಾನ್ ಡಿಫ್ರೆಂಟ್ ಸ್ಟೈಲ್ ಮಲ್ಪುನಿ
ಯಾನು ಖಾರಾಗ ಬೋಡಾಯನ ಒಂದು ಆಜಿ ಮುಂಚಿದೆ ತಂದು ಒಂತೆ ಕಡೆ ಎತ್ತಿದ್ದೆ ಪೊಡಿ ಮಂತದ ಒಂತೆ ನಿಕ್ಲೆ ಮುಂಚಿದ ಪೊಡಿ ಎಲ್ಲ ಪಾಡೋಲಿ ಐ ಬೊಕ್ಕ ಮೂಲು ಬೆಳ್ತಿಗೆ ಅಕ್ಕಿ ಬೊಳಂತಿ ಯಾರಿದೆ ತೊಂದೆ ನಿನ್ನ ಕಡೆ ಉಡು ನೈಸ್ ಕಡೆಯರ ಬರಲಿ ಒಂದು ಮುಕ್ಕಾಲು ಪಸಿ ಕಡೆ ಉಡು ಪಂಡ ಒಂದು ಟೆನ್ಷನ್ ಇಪ್ಪೊಡು ಈತೆ ಅಂತ ಉಪ್ಪು ಆಡೋಡು ಒಂತೆ ನೀರು ಮಾತು ಕಡೆ ಉಡು ಮೂಲಿತ ಸಣ್ಣ ಆತಂಡು ಮಸ್ತ್ ನೈಸ್ ನೈಸ್ ಸಣ್ಣ ಎರೆಚ್ಚಿ ಮುಕ್ಕಾಲು ಪಾಸಿ ಸಣ್ಣ ಅಂಡೆ ಉಂಡು ಒಂದು ಇಂಚನ ಇಪ್ಪೊಡು ಉಪ್ಪು ಕರೆಕ್ಟ್ ಉಂಡ ಅಂತ ಹೇಳಿ ಒಂಜಿ ಪಾತ್ರೆ ಪಾಡೋಡು ನೆಕ್ಸ್ಟ್ ಮೂಟನ ಚೀಗುಚ್ಚೇನು ಆ ಹಿಟ್ಟಿಗೆ ಮೊರಕ್ಕಾದು ಇವಕ್ಕೆ ಎಣ್ಣೆಗೆ ಬಿಡೋಡು ನಿಕ್ಲೆಗೆ ಜೀಗುಚ್ಚಿ ಚಿಪ್ಸ್ ಬೋಡಾಂಡ ಇಂಚ ಸಣ್ಣ ಮೂರ್ತು ಐ ಬೊಕ್ಕ ಎಣ್ಣೆಡ್ ಬಿಡೋಡು ಐ ಬೊಕ್ಕ ಐಕ್ ನಿಕ್ಲೆಗೆ ಉಪ್ಪುದ ನೀರು ಬೋಡಾಂಡ ಐಕ್ಕೆ ಪಾಡೊಲಿ ಸೋಕು ಕಾಯೋಡು ನಿಕ್ಲೆಗೆ ಕಲ್ವೆ ತಿಂತು ಪವೆ ಟಾಯ್ ಅಪ್ಪಿ ಓಯ್ ನಡಿ ತಾನೆ ಕುಲೋನಿನಿ ಕಂಡು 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 ಗಿಲ್ಲಿ ನಾ ತಮ್ಮ ನಾ ಗಿಲ್ಲಿ ದಾಲ್ ಇಜ್ಜೆನಡ ಈಗ ಜಾಸ್ತಿ ದಿಕ್ಕೆಲ್ಲೇ ಮಲ್ಪನಿ ಉಂಪು ಕರ್ಜಿಪ್ಪು ಪೂರ ಗ್ಯಾಸ್ ಕಮ್ಮಿ ಗ್ಯಾಸ್ ಪುರಾರ ಮಲ್ಪ ಹಳ್ಳಿದಕ್ಕೆ ಮಾತ ಗ್ಯಾಸ್ ಜಾಸ್ತಿ ಉಪಯೋಗ ಮಲ್ಪುಜಿ ಜಾಸ್ತಿ ದಿಕ್ಕೆಡ್ಲೆ ಮಲ್ಪನಿ ತಾರೆದ ಮರತ ಕೊತ್ತಂಗೆ ಇಂದು ಬೆಂದಿರುಗುಪ್ರ ಸೂಪಾಡ್ರೆ ಐಬೋಕ ಕನಕ್ ಇಂದು ಪೇರಂಗೈದ ಮರ ಕಸಿಟ್ಟ ಒಂದೊಂದು ಎಲ್ಲಿ ಆಗ್ತೀನಿ ಎಲ್ಲೆಲ್ಲ ಅಲ್ಪ ಅಲ್ಪ ಎಲ್ಲಿಯದ ಇಂದು ಅಲ್ಪ ಅಲ್ಪ ಒಂಜೊಂಜಿ ಆನೆಯವರ ಒಂದು ಆದಿತ್ತು ಅಲ್ಪ ಅಲ್ಪ ಉಂಡು ಒಂಜೊಂಜಿ ಸೋಕು ಗಾಳಿ ಬರನುಂಡು ಬೈಯಾಗ ಇಂಚ ತಿಟ್ಟಡ ದೈಕುಲು ಪೂರ ಉಂಡು ಕುಕ್ಕು ದೈ ಪೂರ ಉಂಡು ಅಲ್ಪ ಇಂದು ತಾರೆ ನೆತ್ತ ಗೆಂದಲಿ ಬಂಡೊಂಡೈಟ್ ಗೆಂದಲಿ ಬೈಯಾಗ ಸೋಕು ಗಾಳಿ ಬರನುಂಡು
ಒಂಜಿ ಜೀನಿಯ ಉಂಡು ಜೀನಿಯ ಆನಿ ಮಸ್ತ್ ಜೀನಿ ಎತ್ತುಂಡು ಇದು ಒಂಜೊಂಜಿ ಟೈಪುನ ಬರ್ಸಗ ಆಪುಜಿ. ಇಂದು ಬಚ್ಚಿರೆ ಮುಲ್ಪ ಸೇವಂತಿಗೆ ದೈ ಪೂರ ಉಂಡು ಒಂದೊಂಜಿ ಸೇವಂತಿಗೆ ಆನೆ ಆದಿತ್ತುಂಡು ಇತ್ತೆಜ್ಜಿ. ಇಂದು ಪೂರ ಊರ್ದ ಗುಲಾಬಿದ ದೈ. ಇಂದೆಂಕ್ಲ ದೈಟ್ ಆತಿನ ಕೈಲ್ ಒಂಜಿ 2 3 4 5 ಆಜಿ ಕೈಲ್ ಉಂಟು. ಎಂಕ್ಲ ತೋಟಡ್ ಆತಿನ ಇಂದು ಉಂಟು ಇಂದು ಕೈ ಬುഞ്ഞാരಡ ನಮ್ಮ ಮನೆಗೆ ಮದ್ರಂಗಿ ಇರ್ಲಿಕ್ಕೆ ಬಂದದ್ದು ದೋಸೆ ನೋಡಿ ಮದ್ರಂಗಿ ತೋರಿಸು. ಓ ಮದ್ರಂಗಿ ಹೋ ಮದಿ ಮಾಡು ನೀನು ಮದಿ ಮಾಡಲ್ಲ ಮದ್ರಂಗಿ ಇಟ್ಟಿದ್ದಿ ಮದಿ ಮಾಡು ನಾಳೆ ಮಮ್ಮೆನಾ ಅದಕ್ಕೆ ಇದ್ದಕ್ಕಿಲ್ಲ ಅದು ಅದಕ್ಕೆ ಇಡಬಾರ್ದು ಇದಕ್ಕೆ ಮದುಮಗಳಿಗೆ ಮಾತ್ರ ಇಲ್ಲ ಇದಕ್ಕೆ ಎಲ್ಲರೂ ಇಡ್ಬೋದು ದೊಡ್ಡವರು ಸಹ ಇಡ್ಬೋದು ಸಣ್ಣವರು ಸಹ ಇಡ್ಬೋದು. ದೊಡ್ಡ